ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 23/11/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ದೇಹಿ ಅಭಿಮಾನಿಯಾದ ಸರ್ವಿಸ್ ಮಲ್ಪುಲೆ ಅಪಗ ಪ್ರತಿ ಹೆಜ್ಜೆಡು ಸಫಲತೆ ತಿಕ್ಕೊಂದುಪ್ಪುಂಡು. ಪ್ರಶ್ನೆ: ವಾ ಸ್ಮೃತಿ ಟುಪ್ಪುನಗ ದೇಹಾಭಿಮಾನ ಬರ್ಪುಜಿ? ಉತ್ತರ: ಸದಾ ಸ್ಮೃತಿ ಪಡು ಎಂಕುಲು ಈಶ್ವರಿಯ ವಿದ್ಯಾರ್ಥಿ ಆದುಲ್ಲ ಸೇವಕರಿಗೆ ಫಲ ದೇಹಾಭಿಮಾನ ಬರ್ರೆ ಸಾಧ್ಯ ಇಜ್ಜಿ. ಏತೇತಿ ಯೋಗುಡು ಉಪ್ಪರೋ ಆತು ದೇಹಾಭಿಮಾನ ಬುರ್ದು ಹೋಪುನು. ಪ್ರಶ್ನೆ: ದೇಹಾಭಿಮಾನಿಲೆಗ್ ಡ್ರಾಮಾನುಸಾರ ವಾ ಶಿಕ್ಷೆ ತಿಕ್ಕುಂಡು? ಉತ್ತರ: ಅಕಲ್ನ ಬುದ್ಧಿಡು ಈ ಜ್ಞಾನ ಕುಲ್ಲುನನೆ ಇಜ್ಜಿ. ಸಾಹುಕಾರಡ ಕಾಸದ ಕಾರಣ ದೇಹಾಭಿಮಾನ ಒಪ್ಪುನು. ಆಯ್ನಿಡ್ದವರ ಅಕಲು ಈ ಜ್ಞಾನನು ತೆರೆಯುನು ಜೇರು. ಈ ಶಿಕ್ಷೆ ತಿಕ್ಕುಂಡು ಬಡವೇರು ಸಹಜವಾದ ತೆರೆಯುನುವೇರು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಬ್ರಹ್ಮನ ಮೂಲಕ ಸಲಹೆ ಕೊರ್ಪೇರು. ಜೋಕುಲೆನಿಕುಲು ನೆನಪು ಮಲ್ತರಡ ಈ ರೀತಿಯ ಪರು ಸತೋ ಪ್ರಧಾನಾದ ತಮ್ಮ ರಾಜ್ಯ ಸ್ವರ್ಗುಡು ಪ್ರವೇಶ ಮಲ್ಪಾರು. ಇನ್ನೇನು ಕೇವಲ ನಿಖಲೆಗಾತೆ ಪನ್ಪುಜೇರು ಆಂಡ ಈ ಸದ್ದು ಇಡೀ ಭಾರತ ಅಂಚನೆ ವಿದೇಶುಡ್ಲ ಸಹ ಮಾತರ್ನ ಕೈ ತಲುಪುನು. ಮಸ್ತ್ ಜನಕು ಸಾಕ್ಷಾತ್ಕಾರಳಾಪುಂಡು ಏರ್ನ ಸಾಕ್ಷಾತ್ಕಾರ ಆವುಡು. ಇಂದಕ್ಕೆ ಬುದ್ಧಿರ್ದು ಕೆಲಸದೇ ತೊನೋಡು. ಬಾಬಾ ಬ್ರಹ್ಮ ಬಾಬನ ಮೂಲಕನೇ ಸಾಕ್ಷಾತ್ಕಾರ ಮಲ್ಪದು ಪನ್ಪೇರು. ರಾಜಕುಮಾರರ ಅವಡು ಪಂಡಿತ್ತಂಡ ಬ್ರಹ್ಮ ಹತ್ತಂಡ ಬ್ರಾಹ್ಮಣರ್ನ ಕೈ ತಲುಪೋಲೆ. ಯುರೋಪಿಯನ್ನರು ಇಂದೇನು ತೆರಿಯೋನು ಇಷ್ಟ ಮಲ್ಪೇರು. ಭಾರತ ಸ್ವರ್ಗವಾದುಪ್ಪುನಗ ಏರ್ನ ರಾಜ್ಯ ಇತ್ತನು. ಇನ್ನೇನು ಏರ್ಲ ಪೂರ್ಣ ತೆರಿಯೊಂದಿಜೇರು. ಭಾರತನೇ ಹೆವೆನ್ ಸ್ವರ್ಗವಾದಿತ್ತನು. ಇತ್ತೆ ನಿಕುಲು ಮಾತೆರಿಗ್ಲ ತೆರಿಪ ಒಂದುಲ್ಲರಿಂದು ಸಹಜ ರಾಜಯೋಗವಾದುಂಡು. ಇಂದೆರ್ದು ಭಾರತ ಸ್ವರ್ಗ ಹತ್ತಂಡ ಹೆವನ್ ಆಪುನು. ವಿದೇಶಿಯರ್ನ ಬುದ್ಧಿ ಅಂಡಲ ಒಂತೆ ಎಡ್ಡೆ ಅದುಂಡು ಅಕುಲು ಬೇಗನೆ ಅರ್ಥ ಮಲ್ತೊನುವೆರು. ಐರ್ದವರ ಇತ್ತೆ ಸೇವಾಧಾರಿ ಜೋಕುಲು ಎಂಚಿನ ಮಲ್ಪೋಡು. ಅಕಲಿಗ್ಲ ಸಹ ಸಲಹೆ ಕೊರಡಾಪುಂಡು. ಜೋಕುಲು ದುಂಬುದ ರಾಜಯೋಗವನ್ನು ಪಂಡ ಪುರಾತನ ರಾಜಯೋಗವನ್ನು ಕಲ್ಪದು ಕೊರಡಾಪುಂಡು. ನಿಕಲ್ನ ಕೈತಾಲು ಮ್ಯೂಸಿಯಂ ಪ್ರದರ್ಶನ ಇಂಚಿನೆಟ್ ಮಸ್ತ್ ಜನ ಬರ್ಪೇರು. ಮಕ್ಕಳು ಮಸ್ತ್ ಎಡ್ಡೆ ಕಾರ್ಯವನ್ನು ಮಲ್ತೊಂದುಲ್ಲೆರು ಪಂದು ತಮ್ಮ ಅನಿಸಿಕೆಯನ್ನು ಬರೆಪೇರು. ಅಂಡ ನಿಕುಲು ಮಾತ್ರ ಇಂದೇನು ತೆರಿಯೊಂದಿಜೇರು ಒಂತೆ ಟಚ್ ಆಂಡಲ ಬತ್ತು ಬಿಡ್ಪೇರು. ಐಟ್ಲ ಬಡವೇರು ತಮ್ಮ ಭಾಗ್ಯನು ಎಡ್ಡೆ ರೂಪಿಸವೇರು. ಬೊಕ್ಕ ಹೆಚ್ಚೆಚ್ಚ ತೆರಿಯುನ ಪುರುಷಾರ್ಥ ಮಲ್ಪವೇರು. ಸಾಹುಕಾರರಿಗಂತೂ ಮಸ್ತ್ ದೇಹಾಭಿಮಾನ ಒಪ್ಪುನ ಕಾರಣ ಪುರುಷಾರ್ಥವನ್ನು ಮಲ್ಪುಜೇರು. ಆಯ್ನಿರ್ದವರನೇ ನಾಟಕದ ಅನುಸಾರ ಬಾಬಾ ಅಕಲಿಗೂ ಶಿಕ್ಷೆಯನ್ನು ಕೊರ್ತೇರು. ಆಂಡಲ ಸಹ ಅಕಲ ಮೂಲಕನೇ ಸಂದೇಶ ಪೋಪುಂಡು. ವಿದೇಶಿಯರ್ಲ ಸಹ ಜ್ಞಾನವನ್ನು ತೆರಿಯನ್ರ ಇಷ್ಟ ಮಲ್ಪೇರು. ಇಂದೇನು ಕೇಂದು ಮಸ್ತ್ ಖುಷಿ ಆಪೇರು. ಸರ್ಕಾರದ ಅಧಿಕಾರಿನ ಆಪಿರವಡಿಗೆ ತೊಂಜಿ ಪರಿಶ್ರಮ ಮಲ್ಪೇರು. ಅಂಡ ಅಕಲಿಗೆ ಪುರ್ಸೊತೆ ಇಜ್ಜಿ. ಅಕಲಿಗೆ ಭಲೆ ಇಲ್ಲಲು ಕುಲ್ದಿತ್ತಿಲೆಕನೆ ಸಾಕ್ಷಾತ್ಕಾರ ಆಯರ ಸಾಧ್ಯತೆ ಉಂಡು. ಆಂಡಲ ಸಹ ಇಂದು ಬುದ್ಧಿಡು ಬರ್ಪುಜಿ. ಆಯ್ನಿರ್ದವರ ಜೋಕುಲಿಗೆ ಬಾಬಾ ಸಲಹೆ ಕೊರ್ಪೇರು. ಮಾತೆರ್ದುಲ ಎಡ್ಡೆಡ್ಡೆ ಅಭಿಪ್ರಾಯನು ಬರೆಪಂದು ಐತ ಒಂಜಿ ಎಡ್ಡೆ ಪುಸ್ತಕನು ಮಲ್ಪಲೆ ಸಲಹೆ ಕೊರಡು ತುಲೆ ಮಾತೆರಗಳಿಂದ ಇಷ್ಟ ಆಪುಂಡು. ವಿದೇಶಿಯರ ಅಂಚನೆ ಭಾರತವಾಸಿಲ ಸಹ ಸಹಜ ರಾಜಯೋಗವನ್ನು ತೆರಿಪೇರೆ ಅತನ ತೆರಿಯರೆ ಇಷ್ಟ ಮಲ್ಪೇರು. ಸ್ವರ್ಗದ ದೇವಿ ದೇವತೆಗಳ ರಾಜಧಾನಿ ಈ ಸಹಜ ರಾಜಯೋಗರ್ದು ಭಾರತಗೂ ಪ್ರಾಪ್ತ ಆಪುಂಡು ಪಂದಿತ್ತಂಡ ಒಲ್ಪ ಸಮ್ಮೇಳನ ಆಪುಂಡು. ಅಂಚಿನ ಸರ್ಕಾರದ ಕಟ್ಟಡಡು ಈ ಮ್ಯೂಸಿಯಂ ದೇಗದಿಯರ ಬೆಲ್ಲಿ ಜೋಕ್ಲೆಡೆ ಈ ವಿಚಾರಗಳು ನಡಪುಡು. ನನ್ನ ಸಮಯ ಪತ್ತುಂಡು ಆತ್ ಬೇಗನೆ ಬುದ್ಧಿ ಸಡಿಲಾದುಪ್ಪುಜಿ. ಬುದ್ಧಿಗೆ ಗಾಡ್ರೇಜ್ ಬೇಗ ಪಾಡ್ದುಂಡು ಇತ್ತೆ ಸದ್ದು ಪುದರ್ನಗ ಕ್ರಾಂತಿ ಆದು ಬಿಡ್ಪುಂಡು. ಖಂಡಿತ ಆಪುಂಡು ಪನ್ಲೆ. ಸರ್ಕಾರಿ ಕಟ್ಟಡಲ ಮ್ಯೂಸಿಯಂ ಇತ್ತಂಡ ಮಸ್ತ್ ಜನ ವಿದೇಶಿಯರ್ಲ ಬತ್ತದು ಪೋಪೇರು. ನಿಕುಲು ಜೋಕುಲ್ನ ವಿಜಯಂತೂ ಆಪುಂಡು. ಐರ್ದವರ ವಿಚಾರ ನಡಪುನು ಎಂಚಿನ ಮಲ್ಪೊಡು. ಅಕ್ಲೆಗೆ ಅರ್ಥ ಆದು ಬಾಬಾರ್ದು ಆಸ್ತಿಂದೆ ತೊಂದ್ರೆವಾ ಯುಕ್ತಿನ ರಚನೆ ಮಲ್ಪೊಡು ಬಂದ ಆತ್ಮಾಭಿಮಾನಿಲೆಗೆ ವಿಚಾರ ಬರ್ಪುನು. ಕವಡೆಲ ಖರ್ಚಿಜ್ಜಂದೆ ಬತ್ತದು ಇನ್ನೇನು ಪ್ರಾಪ್ತಿ ಮಲ್ತೊನೊಲಿ ಪನ್ಪುನೇನು ನಿಕುಲು ಎಂಕುಲು ಬರೆಪ. ಆಯ್ನಿರ್ದವರ ಎಡ್ಡೆಡ್ಡೆ ಜೋಕುಲು ಏರು ಬರ್ಪೇರೋ ಅಕುಲು ಸಲಹೆ ಕೊರ್ಪೇರು. ಡೆಪ್ಯೂಟಿ ಪ್ರಧಾನಮಂತ್ರಿ ಉದ್ಘಾಟನೆ ಮಲ್ಪೆರೆ ಬರ್ಪೇರು. ಬೊಕ್ಕ ಪ್ರಧಾನಮಂತ್ರಿ ರಾಷ್ಟ್ರಪತಿಲ ಸಹ ಬರ್ಪೇರು. ತೇಪಂಡ ಅಕ್ಲಿಗ್ಲು ಸಹ ಪೋದು ತೆರಿಪವರು. ಇಂದು ಅದ್ಭುತವಾದ ಜ್ಞಾನವಾದುಂಡು. ಸತ್ಯಶಾಂತಿ ಅಂತೂ ಇತ್ತೆ ಸ್ಥಾಪನೆ ಎರಡು ಸರಿ ಆದುಪ್ಪುಡತ್ತೆ. ಇನಿಜ್ಜಂದೆತ್ತಂಡ ಎಲ್ಲೆ ಅಕಲಿಗೆ ಅರ್ಥ ಆಪುಂಡು. ಬಾಬಾ ತೆರಿಪ ಒಂದುಪ್ಪೇರು. ಮಲ್ಲ ಮಲ್ಲ ವ್ಯಕ್ತಿಲ್ನ ಕೈ ತಲುಪೋದು ದುಂಬು ಪೊಯ್ಲಕನೆ ಅಕಲು ಸಹ ತೆರಿಯುನೇರು. ಮನುಷ್ಯರ್ನ ಬುದ್ಧಿ ತಮೋ ಪ್ರಧಾನ ಆದುಂಡು. ಆಯ್ನಿಡ್ದವರ ಉಲ್ಟಾ ಕೆಲಸವನ್ನು ಮಲ್ತೊಂದು ಉಪ್ಪೇರು. ದಿನ ಪ್ರತಿದಿನ ನಲ್ಲ ತಮೋ ಪ್ರಧಾನ ಒಂದು ಪೋಪೇರು.
ನಿಕುಲು ಇಂದೇನು ತೆರಿಪವನ ಪ್ರಯತ್ನ ಮಲ್ಪರು ಈ ವಿಕಾರದ ವ್ಯವಹಾರನು ಉಂತಲೇ ತಮ್ಮ ಉನ್ನತಿ ಮಲ್ತೊನ್ಲೆ ಪವಿತ್ರ ದೇವತೆ ಅದು ಮಲ್ಪರೆ ಬಾಬಾ ಬೈದೇರು ಕಡಿಕ ದಿನಲ ಬರ್ಪುಂಡು ಸರ್ಕಾರಿ ಕಟ್ಟಡ ಮ್ಯೂಸಿಯಂ ಪಾಡ್ ನಾವು ತೆರಿಪಲೆ ಎಂಕಲ್ನ ಖರ್ಚಿನ ಎಂಕುಲೆ ಮಲ್ಪ ಸರ್ಕಾರ ಅಂತೂ ಏಪಲ ಕಾಸನ್ನು ಕೊರ್ಪುಜಿ ಎಂಕುಲು ಎಂಕಲ್ನ ಖರ್ಚಿರ್ದು ಪ್ರತಿಯೊಂದು ಸರ್ಕಾರದ ಕಟ್ಟಡ ಮ್ಯೂಸಿಯಂ ದೀಪ ಪಂದು ನಿಕುಲು ಜೋಕುಲು ಪನ್ಪಾರು ಒಂಜಿ ಮಲ್ಲ ಸರ್ಕಾರಿ ಇಲ್ಲಲು ಈ ಮ್ಯೂಸಿಯಂ ಆದ ಬುಡ್ನ ಬೊಕ್ಕ ಮಾತ ಕಡೆಲ ಆಪುಂಡು ತೆರಿಪವನಕುಲ ಸಹ ಅವಶ್ಯವಾದ ಬೋಡು ಕವಡೆಲ ಖರ್ಚಿಜ್ಜಂದ ಜೀವನವನ್ನು ರೂಪಿಸವನ ಮಾರ್ಗವನ್ನು ತೆರಿಪವ ಪಂದು ಪನ್ಪೇರು ಇಂದು ದುಂಬು ಆವು ಆಯರಂಡು ಆಂಡ ಬಾಬಾ ಜೋಕುಲ ಮೂಲಕನೇ ತೆರಿಪವೆರು ಎಡ್ಡೆಡ್ಡೆ ಜೋಕುಲು ಏರು ಅಕ್ಲಿನ ಮಹಾವೀರರು ಪಂದು ತೆರಿವಿರೋ ಅಕ್ಲಿನ ಸಹ ಮಾಯೆ ಪತನುಂಡು ಮಸ್ತ್ ಉನ್ನತ ಗುರಿಯಾದುಂಡು ಐನೆಡ್ದವರ ಮಸ್ತ್ ಎಚ್ಚರ ವಹಿಸೋಡಾಪುಂಡು ಈ ಲಡೈದಾಲ ಕಡಿಮೆ ಇಜ್ಜಿ ಮಸ್ತ್ ಮಲ್ಲ ಮಲ್ಲ ಯುದ್ಧವಾದುಂಡು ರಾವಣನ ಗೆಂದು ಯುದ್ಧದ ಮೈದಾನವಾದುಂಡು ಯಾನ್ ಇಂಚಿನ ಸೇವೆ ಮಲ್ಪೆ ಇಂದೇನು ಮಲ್ಪೆ ಪಂದು ಒಂತೆಲ ದೇಹಾಭಿಮಾನ ಬರ್ರೆ ಬಲ್ಲಿ ಎಂಕುಲಂತೂ ಈಶ್ವರ್ಯ ಸೇವಾಧಾರಿಯಾದುಲ್ಲ ಎಂಕುಲು ಸಂದೇಶನು ಕೊರಡೆ ಹಾಕೊಂಡು ಇಂದೇಟು ಮಸ್ತ್ ಗುಪ್ತ ಪರಿಶ್ರಮ ಉಂಡು ನಿಕುಲು ಜ್ಞಾನ ಬೊಕ್ಕ ಯೋಗ ಬಲೊಡ್ದು ನಿಕ್ಲೆಗ್ ತೆರಿಪದು ಕೊರ್ಪ ಇಂದೇಟು ಗುಪ್ತವಾದಿತ್ತದು ವಿಚಾರ ಸಾಗರ ಮಂಥನ ಮಲ್ಪನಂಗನೆ ನಾ ಶೇರುಂಡು ಇಂಚ ಪ್ರೀತಿರ್ದು ತೆರಿಪದು ಕೊರಡು ಬೇಹದ್ದದ ಬಾಬನ ಆಸ್ತಿ ಪ್ರತಿಕಲ್ಪ ಭಾರತ ವಾಸಿಲಿಗೆ ತಿಕ್ಕುನು 5,000 ವರ್ಷದ ಪಿರೋಡು ಈ ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತುಂಡು ಇತ್ತೆಂತಿಂದೆಕು ವಿಶಾಲವೇ ಪಂದು ಪನೋಡಾಪುನು ಸತ್ಯಯುಗಟಂತೂ ಶಿವಾಲಯವಾದುಂಡು ಅವು ಶಿವಬಾಬನ ಸ್ಥಾಪನೆಯಾದುಂಡು ಇದು ರಾವಣನ ಸ್ಥಾಪನೆಯಾದುಂಡು ರಾತ್ರಿ ಪಗಿಲಿದ ಅಂತರ ಉಂಡು ಜೋಕುಲ ಸಹ ಇಂದೇನು ಅನುಭವ ಮಲ್ಪೇರು ಅವಶ್ಯವಾದ ಎಂಕುಲು ಸುರುಕು ಎಂಚಿನಾದು ಬುರ್ತ ಬಾಬಾ ತಮ್ಮ ಸಮಾನಾದು ಮಲ್ತೊನುರು ಮೂಲ ಪಾತೆರ ದೇಹಿ ಅಭಿಮಾನಿ ಅಪುನಾದುಂಡು ದೇಹಿ ಅಭಿಮಾನಿ ಅದು ವಿಚಾರ ಮಲ್ಪೊಡು ಇನಿ ಎಂಕುಲು ಇಂಚಿನ ಪ್ರಧಾನ ಮಂತ್ರಿಗೆ ತೆರಿಪೋಡು ಅಕ್ಲಿಗೆ ದೃಷ್ಟಿ ಕೊರ್ನೆ ಆಂಡ ಸಾಕ್ಷಾತ್ಕರಳಾಪುಂಡು ನಿಕುಲು ದೃಷ್ಟಿನು ಕೊರಳಿ ಒಂಜಿ ವೇಳೆ ದೇಹಿ ಅಭಿಮಾನಿ ಅದು ಉಪ್ಪರು ಪಂದಿತ್ತನ್ನ ನಿಕ್ಲ ಬ್ಯಾಟರಿ ಜಿಂಜೊಂದು ಪೋಪುಂಡು ದೇಹಿ ಅಭಿಮಾನಿ ಅದು ಕುಲ್ಲೊಂದು ನಿಕ್ಲಿನ ಆತ್ಮ ಪಂದು ತೆರೆದು ಬಾಬನೊಟ್ಟಿಗೆ ಬುದ್ಧಿ ಹೋಗೊಂದಿನಗ ಬ್ಯಾಟರಿ ಜಿಂಜುಡು ಬಡವೇರು ಮಸ್ತ್ ಬೇಗನೆ ತಮ್ಮ ಬ್ಯಾಟರಿನಿ ಜಿಂಜವನಿರು ಹೃದಯ ಪಂಡ ಬಾಬನ ಮಸ್ತ್ ನೆನಪು ಮಲ್ಪೇರು ಜ್ಞಾನಬಲ ಎಡ್ಡೆತ್ತದು ಯೋಗಲ ಕಡಿಮೆ ಎತ್ತುಂಡ ಬ್ಯಾಟರಿ ಜಿಂಜರು ಸಾಧ್ಯ ಇಜ್ಜಿದೆ ಪಂಡ ದೇಹದ ಅಹಂಕಾರ ಮಸ್ತ್ ಉಪ್ಪುನು ಯೋಗ ಇಂಚಿನಲ ಉಪ್ಪುಜಿ ಐನಿರ್ತವರ ಜ್ಞಾನದ ಬಾನುಡು ಹೊಳಪು ಜಿಂಜುಜಿ ಕತ್ತಿಡ್ಲ ಸಹ ಅರಿತ ಉಪ್ಪುಂಡು ಪಂಡ ಪರ್ತೆ ಉಪ್ಪುಂಡು ಅವೇ ಕತ್ತಿ ನೂದು ಅತನ 10 ರೂಪಾಯಿದಲ ಉಪ್ಪುಂಡು 5 ರೂಪಾಯಿದಲ ಉಪ್ಪುಂಡು ಗುರು ಗೋವಿಂದನ ಕತ್ತಿದ ಗಾಯನ ಉಂಡು ಆಂಡೈ ಮುಲ್ಪ ಹಿಂಸೆದ ಪಾತೆರೆಜ್ಜಿ ದೇವತೆಲು ಡಬಲ್ ಅಹಿಂಸಕರಾದುಲ್ಲಿರು ಇನೇ ಭಾರತ ಇಂಚೆತ್ತನು ಎಲ್ಲ ಭಾರತ ಈ ರೀತಿ ಆಪುಂಡು ಐನಿರ್ದವರ ಜೋಕುಲಿಗೆ ತೊಂಜಿ ಖುಷಿ ಇಪ್ಪುನು ಕೋಡೆದ ದಿನ ಎಂಕುಲು ರಾವಣ ರಾಜ್ಯಡಿತ್ತ ಇತ್ತೆ ಉಸಿರು ಕಟ್ಟದನು ಇನಿ ಎಂಕುಲು ಪರಂಪಿತ ಪರಮಾತ್ಮನ ಜೊತೆಟುಲ್ಲ ಇತ್ತೆ ನಿಕುಲು ಈಶ್ವರ್ಯ ಪರಿವಾರದ ಕುಲಾದುಲ್ಲರು ಸತ್ಯಯುಗೊಟ್ಟು ನಿಕುಲು ದೈವ ಪರಿವಾರದ ಕುಲಾಪರು ಇತ್ತೆ ಸ್ವಯಂ ಭಗವಂತನ ಎಂಕ್ಲೆಗೆ ಓದವನುಲ್ಲರು ಎಂಕ್ಲೆ ಭಗವಂತನ ಎತ್ತೊಂಜಿ ಪ್ರೀತಿ ತಿಕ್ಕುನು ಅರ್ಧಕಲ್ಪ ರಾವಣನ ಪ್ರೀತಿ ತಿಕ್ಕುನಿರ್ದವರ ಕೋತಿದ ಸಮನಾದು ಬುಡ್ತೇರು ಇತ್ತೆ ಬೇಹದ್ದದ ಬಾಬಾ ಪ್ರೀತಿ ತಿಕ್ಕುನಿರ್ದವರ ನಿಕುಲು ದೇವತೆಯಾದ ಬುಡುಪರು ಇನಿ 5,000 ವರ್ಷ ಆದುಂಡು ಇಂದೆಕ್ಕಾಕುಲು ಲಕ್ಷಾಂತರ ವರ್ಷವನ್ನು ಪಾರ್ದು ಬಿಡ್ತೇರು ಈ ಬ್ರಹ್ಮಲ ಸಹ ನಿಕಲ್ನಾಂಚ ಪೂಜಾರಿಯಾದಿತ್ಯರು ಮಾತೆಡ್ದಲ ಕಡೇತ ನಂಬರಡು ಭ್ರಕ್ಷಡು ಉಂತುದೇರು ಸತ್ಯಗೊಟ್ಟು ನಿಕಲಿಗೆ ತೊಂಜಿ ಅಪಾರವೈನ ಕಾಸಿತ್ತಂದು ಕೂಡ ಏರು ಮಂದಿರನು ಮಲ್ಪೇರೋ ಐಟ್ಲ ಸಹ ಈ ತೊಂಜಿ ಅಪಾರವೈನ ಕಾಸಿತ್ತಂದು ಐನು ಬೇತೆಕಲು ಬತ್ತದು ಲೂಟಿ ಮಲ್ತೇರು ಕೇವಲ ಒಂಜಿ ಮಂದಿರ ಉಪ್ಪುಜಿ ಬೇತೆ ಮಂದಿರುಳ್ಳ ಉಪ್ಪುಂಡು ಅಕ್ಕಪಕ್ಕ ಪಂಡ ಬರಿ ಬರಿಟ್ಟು ಪ್ರಜೆಕುಲ ಮಂದಿರುಳ್ಳ ಉಪ್ಪುಂಡು ಪ್ರಜೆಕುಲಂತೂ ನಲ್ಲ ಸಾಹುಕಾರ ಆದುಪ್ಪೇರು ಪ್ರಜೆಕುಲಿರ್ದು ರಾಜರ್ಲ ಸಹ ಸಾಲೋನುದೆತೊನೀರು ಇಂದು ಮಸ್ತ್ ಕೊಳಕು ಪ್ರಪಂಚವಾದುಂಡು ಮಾತೆರ್ದೆಲ್ಲ ಕೊಳಕಾಯ ನಾವು ಕಳ್ಕತ್ತಾದುಂಡು ನಿಕುಲು ಜೋಕುಲು ಇಂದೇನು ಪರಿವರ್ತನೆ ಮಲ್ಪನ ಪರಿಶ್ರಮ ಮಲ್ಪೊಡು ಏರು ಮಲ್ಪೆರು ಅಕಲು ಪಡಪೇರು ದೇಹಾಭಿಮಾನ ಬತ್ತನಂದಿತ್ತಂಡ ಬೂರ್ವೇರು ಮನ್ಮನ ಭವದ ಅರ್ಥನ್ಲ ತೆರಿಯೋನುಜೇರು ಕೇವಲ ಶ್ಲೋಕನು ಕಂಠಪಾಠ ಮಲ್ಪೇರು ನಿಕುಲು ಬ್ರಾಹ್ಮಣರ್ನ ವಿನಃ ಬೇತೇರೆಡ್ಲ ಜ್ಞಾನೊಪ್ಪೆರ ಸಾಧ್ಯಜ್ಜಿ ಒವ್ವೇ ಮಠ ಪಂಥದಕುಲು ದೇವತೆಯರ ಸಾಧ್ಯಜ್ಜಿ ಪ್ರಜಾಪಿತ ಬ್ರಹ್ಮ ಕುಮಾರ ಕುಮಾರಿಯರು ಬ್ರಾಹ್ಮಣರಾವಂದಿನ ಹೊರತು ದೇವತೆಯರ ಎಂಚ ಸಾಧ್ಯ ಕಲ್ಪದ ಪಿರವಡಿ ಏರು ಆದಿತ್ಯರು ಅಕುಲೆ ಆಪೇರು ಸಮಯ ಪತ್ತುನು ಭ್ರಕ್ಷ ಮಲ್ಲಾದು ಬುಂಡ ಕುಡ ವೃದ್ಧಿನು ಪಡೆಯೊಂದು ಪೋಪುನು ಪಿಜಿಂದ ಮಾರ್ಗೊಡ್ದು ಪಂಡ ನಿಧಾನಗತಿರ್ದು ವಿಹಂಗ ಮಾರ್ಗೊಡು ಸೇವೆಯಾಪುಂಡು ಮಧುರ ಜೋಕುಲೆ ಬಾಬನ ನೆನಪು ಮಲ್ಪುಲೆ ಸ್ವದರ್ಶನ ಚಕ್ರವನ್ನು ತಿರುಗಲೇ ಬಂದು ಬಾಬಾ ಪನ್ಪೇರು
ನಿಖಲ್ನ ಬುದ್ಧಿಡು ಪೂರ್ಣ 84 ಜನ್ಮದ ಚಕ್ರ ಉಂಡು. ನಿಖಲು ಬ್ರಾಹ್ಮಣರೇ 5 ಬೊಕ್ಕ ದೇವತಾ ಕ್ಷತ್ರಿಯ ಮನೆತನದ ಕ್ಲಾದುಪ್ಪರು. ಸೂರ್ಯವಂಶಿ ಚಂದ್ರವಂಶಿದ ಅರ್ಥೊಲ್ಲ ಏರ್ಲ ಸಹ ತೆರಿಯೊಂದಿಜೇರು. ಪರಿಶ್ರಮ ಪರ್ದು ತೆರಿಪದು ಕೊರಡಾಪುಂಡು. ಒಂಜಿ ವೇಳೆ ತೆರಿಯೋನ ತಿಜ್ಜಿ ಪಂದಿತ್ತಂಡ ತೆರಿಪದು ಕೊರಡಾಪುಂಡು. ಕೂಡ ತೆರಿಪಂಡಲ ಸಹ ಇತ್ತೆ ಸಮ ಹೆಚ್ಚಿ ಪಂದು ಪನ್ಪೇರು 5 ಬೊಕ್ಕಲ ಸಹ ಬರ್ಪೇರು. ಬ್ರಹ್ಮಕುಮಾರಿನ ಪಿದೈದ ಪುದರು ಈ ರೀತಿ ಉಂಡು. ಉಳೈಗೆ ಪೋದು ತೂಯಿನೇ ಅಂಡ ಮೊಕಲು ಮಸ್ತು ಎಡ್ಡೆ ಕೆಲಸನು ಮಲ್ತೊಂದುಪ್ಪೇರು ಪಂದು ತೆರಿವೇರು. ಇನ್ನು ಮನುಷ್ಯ ಮಾತ್ರನ ನಡವಳಿಕೆನು ಸುಧಾರಣೆ ಮಲ್ಪೇರು. ದೇವತೆಲ್ಲ ನಡವಳಿಕೆ ಇಂಚೊಂಡು ತೂಲೆ. ಸಂಪೂರ್ಣ ನಿರ್ವಿಕಾರಿಲು ಬಾಬನ ಕಾಮ ಮಹಾಶತ್ರು ಪಂದು ಪನ್ಪೇರು. ಈ 5 ಭೂತದ ಕಾರಣ ನಿಖಲ ನಡವಳಿಕೆ ಹಾಳಾದು ಬಿಡ್ತುಂಡು. ಆ ಸಮಯಡು ತೆರಿಪದು ಕೊರಪರೋ ಆ ಸಮಯ ಎಡ್ಡೆ ಅದುಪ್ಪುಂಡು. ಮುಲ್ಪೊರ್ದು ಪಿದೈಗೆ ಪೋನಾಗ ಮಾತೆಲ್ಲ ಮರೆತು ಬಿಡುಪೇರು. ಆ ಬಾಬನಿಂದನೇ ಮಲ್ಪುಜೇರು. ಈ ತಿಳುವಳಿಕೆಯನ್ನು ಕೊರ್ಪೇರು. ದೈವಿ ನಡವಳಿಕೆಯನ್ನು ದೀವನ್ಲೆ ಕ್ರೋಧೋಡು ಬತ್ತದು ದೈಗ್ ಪಾತೆರುವರು. ಸ್ವರ್ಗೊಡು ಕೋಪೊಪ್ಪುಜಿ ಬಾಬಾ ಎಂಚಿನನೆ ಎದುರುಡು ಪಂಡುಂಡಲ ಏಪಲ ಸಹ ಕೋಪ ಬರ್ಪುಜಿ. ಬಾಬಾ ಮಾತೆಲ್ಲ ರಿಫೈನ್ ಮಲ್ತು ತೆರಿಪದು ಕೊರ್ಪೇರು. ಡ್ರಾಮಾ ಕಾಯ್ದೆದ ಅನುಸಾರ ನಡತೊಂದುಪ್ಪುಂಡು. ಡ್ರಾಮೋಡು ಒವ್ವೇ ತಪ್ಪಿಜ್ಜಿ. ಇನ್ನು ಅನಾದಿ ಅವಿನಾಶಿ ಮಲ್ತುದುಂಡು ಪಾತ್ರಳ ಎಡ್ಡೆ ಅದುಪ್ಪುಂಡು. ಅವ ಇನ್ನು 1000 ವರ್ಷದ್ದು ಬೊಕ್ಕ ಆಪುಂಡು. ಈ ಪರ್ವತೋಲು ಹಾಳಾಂಡ ಕೂಡ ಎಂಚ ಆಪುಂಡು ಪಂದು ಕೆಲವೆರು ಕೇನ್ವೆರು. ನಾಟಕನು ತೂಲೆ ಮಹಲು ಬುರ್ದು ಪೋಪುನು ಪಂದಿತ್ತಂಡ ನಾಟಕ ಪುನರಾವರ್ತನೆ ಅನಗ ಕೂಡ ಅವೇ ಮಹಲ್ನು ತೂಪರು. ಇಂದು ಕೂಡ ಪುನರಾವರ್ತನೆ ಆಪುಂಡು. ತೆರಿಯೋಂಡ್ರೆ ಮೆದುಲು ಪಂಡ ಬುದ್ಧಿ ಬೋಡು. ಏರ್ನನೆ ಬುದ್ಧಿಡು ಕುಲ್ಲೋಡು ಪಂದಿತ್ತಂಡ ಮಸ್ತ್ ಕಷ್ಟ ಆಪುಂಡು. ವಿಶ್ವದ ಇತಿಹಾಸ ಭೂಗೋಳ ಅತ್ತೆ ರಾಮರಾಜ್ಯೋಡಿ ದೇವಿ ದೇವತೆಲ್ನ ರಾಜ್ಯ ಇತ್ತಂಡು ಅಕಲ್ನ ಪೂಜೆಯ ಒಂದಿತ್ತಂಡು. ನಿಕುಲೆ ಪೂಜ್ಯರು ಬೊಕ್ಕ ನಿಕುಲೆ ಪೂಜಾರಿಯ ಒಂದು ಆಪರು ಪಂದು ಬಾಬಾ ತೆರಿಪವೆರು. ಹಂಸೋ ಸೋಹಂ ಪನ್ಪನೆತ ಅರ್ಥನು ತೆರಿಪವಡಾಪುಂಡು. ಎಂಕುಲೆ ದೇವತೆಲು ಎಂಕುಲೆ ಕ್ಷತ್ರಿಯರು ಇಂದು ಬಾಜೋಲಿ ಗೊಬ್ಬು ಅದುಂಡು. ಇನ್ನೇನು ಎಡ್ಡೆ ತೆರಿಯೋನೋಡು ಬೊಕ್ಕ ತೆರಿಪದು ಕೊರ್ಪುನ ಪ್ರಯತ್ನ ಮಲ್ಪೋಡು. ಬಾಬಾ ವ್ಯಾಪಾರನು ಬುಡ್ದು ಬುಡ್ಲೆ ಪಂದು ಪನ್ಪುಜೇರು ಕೇವಲ ಸತೋಪ್ರಧಾನ ಅವಡು. ಚರಿತ್ರೆ ಭೂಗೋಳ ರಹಸ್ಯನು ತೆರೆದು ತೆರಿಪದು ಕೊರಡು. ಮೂಲ ಪಾತೆರ ಮನ್ಮನಾಭವ ಅದುಂಡು. ತಿಕ್ಲನ ಆತ್ಮ ಪಂದು ತೆರೆದು ಬಾಬನ ನೆನಪು ಮಲ್ತಿನೇ ಅಂಡ ಸತೋಪ್ರಧಾನ ಅದುಪ್ಪರು. ನಂಬರ್ 1 ನೆನಪುದ ಯಾತ್ರೆ ಅದುಂಡು. ಯಾನ್ ಮಾತ ಜೋಕ್ಲಿನ ಜೊತೆಟ್ಲೆ ತೊಂದು ಪೋಪೆ ಪಂದು ಬಾಬಾ ಪನ್ಪೇರು. ಸತ್ಯಯುಗೊಟ್ಟು ಏತು ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಕಲಿಯುಗೊಟ್ಟು ಈತು ಮಾತ ಜನಸಂಖ್ಯೆ ಉಂಡು. ಏರು ಮಾತೆರಲ್ಲ ಪಿರ ತಿರುಗುದಲೆ ತುಂದು ಪೋಪೇರು. ಈತು ಮಾತ ಕಾಡದ ಸ್ವಚ್ಛತೆನು ಏರು ಮಲ್ಪೇರು. ಪೂತೋಟದ ಮಾಲಿ ಅಂಬಿಗ ಪಂದು ಬಾಬಗಲೆ ಪೊಡಾಪುಡು. ಆರೆ ದುಕ್ಕೊಡ್ದು ಮುಕ್ತಾದು ಮಲ್ತುದು ಆ ದಡೊಟ್ಟು ಲೆತೊಂದು ಪೋಪೇರು. ವಿದ್ಯೆಯೇ ತೊಂಜಿ ಮಧುರ ಆದುಪ್ಪುಂಡು. ದೇಪಂಡ ಜ್ಞಾನನೆ ಸಂಪಾದನೆದ ಮೂಲಾಧಾರವಾದುಂಡು. ನಿಖಲೆಗ ಅಪಾರವೈನಂಚಿನ ಖಜನೆ ತಿಕ್ಕುಂಡು. ಭಕ್ತಿ ಮಾರ್ಗೊಡಂತೂ ಎಂಚಿನಲ ತಿಕ್ಕುಜಿ. ಮುಲ್ಪ ಕಾರ್ಗ ಪೂರ್ಣ ಪಾತೆರೆಜ್ಜಿ ಅಕಲು ಗುರುಕುಲ್ನ ಎದುರುಡು ಸಷ್ಟಾಂಗ ನಮಸ್ಕಾರ ಮಲ್ಪೇರು. ಬಾಬಾ ಇನ್ನು ಮಾತೆದ್ದುಲ ಬುಡ್ಪೇರು. ಇಂಚಿನ ಬಾಬನ ನೆನಪು ಮಲ್ಪೊಡು. ಆರು ಎಂಕಲ್ನ ಅಪ್ಪ ಅದುಲ್ಲೇರು. ಇಂದೇನು ತೆರಿ ಒಂದೆ ಉಲ್ಲರತ್ತೆ. ಬಾಬಾರ್ದು ಅವಶ್ಯವಾದ ಆಸ್ತಿ ತಿಕ್ಕುಂಡು. ಆ ಖುಷಿ ಇಪ್ಪುಂಡು. ಎಂಕುಲು ಸಾಹುಕಾರರ್ನ ಕೈತಲು ಪೋನಾಗ ಎಂಕುಲು ಬಡವೆರು ಪಂದು ನಾಚಿಕೆಯ ಒಂದಿತ್ತುಂಡು ಪಂದು ಜೋಕುಲು ಬರಪೇರು. ನಿಕುಲು ಬಡವ ಆಪುನವು ಮಸ್ತ್ ಎಡ್ಡೆ ಪಂದು ಬಾಬಾ ತೆರಿಪವೆರು. ಸಾಹುಕಾರರಾದಿತ್ತರಡ ಮುಲ್ಪ ಬರ್ಪುನನೆ ಇಜ್ಜಿ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಂಕುಲು ಈಶ್ವರ್ಯ ಪರಿವಾರದ ಕ್ಲಾದುಲ್ಲ ಸದಾ ಇಂದುವೆ ಖುಷಿಯಾತನ ನಶೆಟುಪ್ಪುಡು. ಸ್ವಯಂ ಭಗವಂತ ಎಂಕಲೆಗೆ ಓದ ಒಂದುಲ್ಲಿರು. ವಾ ಪ್ರೀತಿರ್ದು ಎಂಕುಲು ದೇವತೆಯಪ್ಪ ಆಕಲ್ನ ಪ್ರೀತಿ ಎಂಕಲೆಗೆ ತಿಕ್ಕೊಂದು ಉಂಡು. ರಡ್ ಇಂದು ಮಲ್ತಿನಂಚಿನ ನಾಟಕನು ಕೂಲಂಕುಷವಾದ ತೆರಿಯೋನುಡು. ಇಂದೆಟ್ಟು ಒವ್ವೇ ತಪ್ಪರೆ ಸಾಧ್ಯ ಇಜ್ಜಿ. ವಾ ದೃಶ್ಯ ಬತ್ತುಂಡೋ ಅವು ಕೂಡ ಪುನರಾವರ್ತನೆ ಆಪುಂಡು. ಈ ಪಾತೆರನು ಎಡ್ಡೆ ಬುದ್ಧಿರ್ದು ತೆರಿಯೊಂದು ನಡತಿನೇ ಅಂಡ ಏಪೊಗುಲ ಕೋಪ ಬರ ಸಾಧ್ಯ ಇಜ್ಜಿ. ವರದಾನ ಬಿರುಗಾಳಿನು ಬಳುಬಳಿ ಪಂದು ತೆರಿದು ಸಹಜವಾದ ಕ್ರಾಸ್ ಮಲ್ಪುನಂಚಿನ ಸಂಪೂರ್ಣ ಬೊಕ್ಕ ಸಂಪನ್ನ ಭವ. ಏಪ ಮಾತಿನಲ ಲಕ್ಷ್ಯ ಸಂಪೂರ್ಣ ಬೊಕ್ಕ ಸಂಪನ್ನ ಆದುಪ್ಪುಂಡೋ ಅಪಗ ಎಲ್ಯ ಪಾತೆರಡು ಗಾಬರಿಯ ಒಡ್ಚಿ ಪೂರ್ತಿ ತಯಾರಾವೊಂದುಂಡು. ಐದವರ ಒಂತೆ ಅಂಡಲ ಸುತ್ತಿಗೆದ ಪೆಟ್ಟು ಖಂಡಿತ ಬೂರುಂಡು.
ಏರಿಯೇತೆ ದುಂಬು ಪೋಪೇರು ಆಕಲು ಬಿರುಗಾಳಿನ ಹೆಚ್ಚ ಕ್ರಾಸ್ ಮಲ್ಪೊಡಾಪುಂಡು. ಅಂಡ ಬಿರುಗಾಲಿ ಆಕಲಿಗೆ ಬಿರುಗಾಲಿ ಆದುಪ್ಪುಜಿ ಬಲುವಲಿ ಪಂಡ ಉಡುಗೊರೆ ಆದುಪ್ಪುಂಡು. ಈ ಬಿರುಗಾಳಿಲ ಸಹ ಅನುಭವಿಯಾರ ಉಡುಗೊರೆಯಾದ ಬುಡುಪುಂಡು. ಆಯ್ನೆರ್ದವರ ವಿಗ್ದುನು ಸ್ವಾಗತ ಮಲ್ಪುಲೆ ಬೊಕ್ಕ ಅನುಭವಿ ಒಂದು ದುಂಬು ಪೋಂದು ಪೋಲೆ. ಸ್ಲೋಗನ್: ಜೋಕ್ಲ ಟಿಕೆನು ಸಮಾಪ್ತಿ ಮಲ್ಪೊಡು ಪಂಡಿತ್ತಂಡ ಸೊ ಆ ಚಿಂತನೆಡಿತ್ತೊಂದು ಸ್ವಯಂ ದ ಚೆಕ್ಕಿಂಗ್ ಮಲ್ತೊಲ್ಲೆ. ಅಚ್ಚ. ಓಂ ಶಾಂತಿ.